ಮಾತೆರೆಗ್ಲ ನಮಸ್ಕಾರ. ಎಂಚ ಉಲ್ಲ ನಿಗಲ್ ಮಾತ? ಸೌಖ್ಯತೆ? ಯಾನಂತೂ ಸೂಪರ್ ಆದ್ ಉಲ್ಲೆ. ಇನಿ ಯಾನು ವಾಮದ ಪದವುದಂಚಿ ಪೋಂದುಲ್ಲೆ. ದಾಯೆ ಪನ್ನಗ ಇನಿ ಬಯಕ್ಕೆದ ಒಂಜಿ ಆಯಿತ ಇತ್ತೆ. ಬಲೆ ನಮಲ ಪೋಯಿ ಪಂಡ ನಿಕುಲು ಪೋಯಿ. ಬತ್ತದೊಂಜಿ ಕಷಾಯ ಕೊರಿಯೆರ್, ಶೋಕ್ ಇತ್ತದ. ಇತ್ತೆ ಸಾರಿ ಫೋಲ್ಡ್ ಮಲ್ತೊಂದುಲ್ಲೆ. ಓಕೆ, ಬೊಕ್ಕ ತಿಕ್ಕುಗನ ಅಂದತೆ ನಮ. ಗೊತ್ತುಜ್ಜಿ ವೀಡಿಯೋ ಮನ್ಪರೆ ಆಪುಂಡ ಇಜ್ಜಾಂದಿನಿ, ಬಟ್ ಟ್ರೈ ಮನ್ಪೆ. ಪಿಂಪಲ್ಸ್, ಲಾಂಗ್ ಉಂಡು ಹೇರ್. ಮಕ್ಕರ್ದಾದ ಪಂಡ ಚಿಕ್ಕುಂಡ ಇಟ್ಟು. ಸಾರಿ. ಅಯ್ಯೋ ದೇವ. ಬಲ್ಲೆ ಉಡ್ಪೊರ್ಲಿತ್ ಬಂದು ಬೈದಿಪ್ಪದ ಅದು. ಓ. ಬಲ್ಲೆ ಉಡ್ಪೊರ್ಲಿತ್ ಬಂದು ಬೈದಿಪ್ಪದ. ಎಣ್ಣೆ ಎಣ್ಣೆ ಪಾಡ್ಲೆ ಅತ್ತು ನನ್ನ ಮಿನಿ ಸಾಂಡ ಅವ್ರ ಎಣ್ಣೆ ಪಾಡ್ಲಿ ದೆತ್ತು. ಎಂಕ್ಲೆಗ್ ಆಸೆ ಆಪುಂಡು ಲಾಂಗ್ ಹೇರ್ ತುಂಬ. ಆಸೆ ಆಪುಲದೆ ತೂಲೆ ಬಂಗ. ಒಂದೊಂದು ಪೂಂದಿ. ಹಲೋ, ಹಾ. ಇತ್ತೆ ಎಂಚ ಉಲ್ಲೆರ್? ಫಸ್ಟ್ ಸಾರಿಡ್ ಅನೇತ ಮೇಕಪ್ ಮನ್ಪೊಡು. ಕ್ರಿಂಪಿ ಮನ್ಪುನ ಕರೆಂಟ್ ಬೋಂಡು ತೂಕ ದಾದಾಪುನಂತ. ಸೀರಾಗ ಎಂಕುಲು ಐತ ಮಂತಾಂಡ್ ಇಂಚ ಆತಂಡ್ ನಮ್ಮ ಹೇರ್ ಸ್ಟೈಲ್. ಬೊಕ್ಕ ಸಾರಿ ರ್ಯಾಪ್ ಉಂಡು. ನಿಕುಲು ತೇಜ ಮಂಡ್ರ ಒಂಜಿ ಪನ್ನೆ ಮತ್ತ. ಮುಂದೆ. ಅನಾದಿ ಕಾಲದ ಕಟ್ಟು, ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ಇನಿತಾತಿ ಎಡ್ಡ ದಿನ ಎಡ್ಡಗಲಿಗೆಲ್ಲ ರಡ್ಡು ಗ್ರಾಮ ಸೇರ್ದು ದಿಂಜಿನ ಬಂಜಿನ ಮಲ್ಪುನ ಕ್ರಮ ಅನೇಕ ಹೆಚ್ಚು ಕಡಿಮೆ ಏರಿ ಮೇರಿತ್ತುಂಡ ಅವೇನು ತಟ್ಟುಪಾರ ಉಂಡು. ಅಮೂರ್ತ ಗಲಿಗೇಡು ಆವರೆತ್ತಿನ ಕೆಲಸನು ಪೊರ್ಲು ಮಲ್ತು ಕೊರ್ಪಿನಂಚಿನ ಆ ಗ್ರಾಮ ದೇವಿಯರಿಗಿಲ್ಲ, ಅಂಚಿನ ಕುಟುಂಬದ ದೈವ ದೇವಿಯರಿಗಿಲ್ಲ, ಹಿರಿಯ ಕೆಲೆಗಿಲ್ಲ, ನಾಗಬೆಮ್ಮೆರೆಗಿಲ್ಲ, ಪೊರ್ಲುಡಕಲೆಗಳು ಶರಣಾದ ಎಂಕಲೆಗ ಸಂತೋಷೋಡು ಸೆರೆ ಬುಡ್ದು ಕೊರೋಡು ಬಂದು ಎಂಕುಲು 10 ಸಂಸ್ಥೆರ್ಲ ಗ್ರಾಮಲ್ಲ ರಡ್ಡು ಗ್ರಾಮಲ್ಲ ಕೈ ಮುಗಿದೆ ನಟ್ಟೊಂದು. ಬಾಯ್ ಬಾಯ್. ಕೈಗೆ ಬಾಡಿ, ಕೈಗೆ ಬಾಡಿ. ಅಗಲ ಕೈ, ಕೈ ಅಗಲ ಮಗ. ಅಗಲ. ಇಂಚ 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 ಬರ್ತದೆ, ಹಿಂಗೆ ಬರ್ತದೆ. ಹಾಂ, ಯಾವ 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 ಯಾವ? ಇರು ತಿರ್ಪಾಡಿ ಪತ್ತಲೆ ಪತ್ತು ಪತ್ತಲೆ ಪತ್ತಲೆ ಅಂಚ ಒಂದ ತಿರ್ಕೋಡು. ಇಲ್ಲ. ದತ್ತು ಮೂಲೆ. ಹಾಂ, ಎದುರು ಕೊಡ್ಲ ಅಲ್ಲ, ತರತೆ ಬಿಟ್ಟು ಮುಡಾಯಿ ಮುಡಾಯಿ ಉಂಟು. ಮುಡಾಯಿಗೆ ಹಾಂ. ಅಪ್ಪ ಎಂಚಿ ಮಾಡ. ಎದುರು ಬಲೆ, ಈ ಎದುರು ಬಲ ಅಂಚ. ಕೊಡ್ಲೆ ಮೂರು. ಬಂಜನಲ್ಲಿ ಕೂಸಿರೆ. ಬಂಜಿನಲ್ಲಿ ಪೂಸೀರೆ ಕೊರ್ಪೆ ಪಣ್ಣದ ಕೊರುಡಿಯ. ಕೊರ್ತು ಜೊತೆ. ಅಂಚಿದೆ ನೋಡಿ, ಅಂಚಿದೆ ನೋಡಿತ್ತನ. ದೆತೊನ್ನು ಮೊಲ್ಲನೆ ಕೊರ್ಪಿನಿ ಅಲ್ಟ ಆಮೇಲೆ ಇರದೆ ತನ್ನ ಅಲ್ಲ ಕೈಟ್ ಆ ಪತೊನ್ನೆ ಆವು. ರಡ್ಡು ಗ್ರಾಮಲ್ಲ ಸೇರ್ದು ಬಂಜಿನಲೆಗ್ ಪೂಸೀರೆ ಕೊರ್ಪಿನೆಟ್ ವಿಷಗಲಿಗೆತ್ತನ ಅಮೂರ್ತಗಲ್ಗೇನು ಒದಗಾದ ಕೋರ್ಲೆ ಬಂದು ಗ್ರಾಮ ದೇವಿಯರ್ಡಲ, ನಾಗಬೆಮ್ಮೆರ್ಡಲ, ಅಕಲ್ನ ಕುಟುಂಬದ ದೈವ ದೇವಡಲ ನಾಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊಂದು ಕೊರ್ಲೆ. ಈ ಪತೊಂದು ಪಿಂಗರ ಪತೊಂದು ಪಿಂಗರನು ಪುಡಪುಡು ಆಲ್ ಪುಡಪು ಅಂಚೆನೆ ಉಂಟು ಇಂಚೆ ಈ ಪುಡಪು ಪುಡಪು ಉದ್ದೋಗು ಇಂಚೆ ಇಂಚೆ ಪಡಪು ಇಂದೆ ಗೆರೆ ಪಾಡ ಆಯ್ತು ನಡುವು ಕೊಂಚ ಗೆರೆ ಪಾಡು ಕೈಟ್ ಪತೊನಿಯ ಕಡಿರ್ದತ್ತು ಪಿಂಗರ ದೆತ್ತು ಒಂಜೇ ಸಲ ಉಲ್ ಪಾಡ್ಲೆ ಕೊಲಸ್ತೆ ಬೊಕ್ಕ ಆಲು ದೀವ ನಾಡು ಒಂಜೇ ಸಲ ಅಲ್ಲಿ ಪುಡತ್ತದ ಪರ್ಪಿಯ ಎಂಚ ಉದ್ದ ವೈಪಿಲಕ್ಕ ಉದ್ದ ವೈಪಿಲೆ ವೈಪಿಲೆ ಮೂಲೆ ಪಾಡಾಡು ಬೋಡಂದ ಅಂಚೆ ಬಂದಿಕನ ಒಂಜಿ ಮಂಚ ಹೋಗೋಣ ಅಲ್ಲ ತರೆಗೆ ದೀವ ದಿವರ್ಚಿಯ ದಿವಚಿಯ ಮಂಚ ಹೋಗುಂತು ಅಪ್ಪ ನಾವು ಮಂಚ ಉಂದಿದ್ದು ದೆಪ್ಪುಲೆ ಉಂದೇನೆ ಅವು ಮಂಚ ಉಕ್ಕೊಂಡು ಪೋಲೆ ಅಪ್ಪಣ ಬೇಕು ದಿವರ್ಚಿತ್ತೆ ಅವಳು ಪಾಡುವಾರ ಅವಳು ಪಾಡುವಾರ ಅವಳು ಬರ್ತೀವಿ ಉಲಾಯ್ದಾಳೆ ಮಾತ್ರ ಅವು ತರಗಿದೆ ನಾಚಿ ಕಟ್ಟು ಮಲ್ಪರಂದು ಕೊಡು ಕತ್ತೆ ಅಲ್ಪ ಒಂಜಿ ಸುತ್ತು ಬರ್ತದೆ ಉಲಾಯಿ ಅಲ್ಲೇ ಲೇತನ್ ಬೋಲೆ ಒಂದೀರ್ ಪೂರೆಕ್ಲ ಬೇತೆ ಬೇತೆ ಮತ್ತೆ ಶೋಕ್ ಆತ ಮೇಕಿನ ಶೋಕ್ ಆತ ಫೈನಲಿ ಎನ್ನ ಮೇಕಪ್ ಆಂಡ್ ತಿರುಗಲಿಗೆ just special hair style. Yes, okay, done. ಹಾಂ, ಇಷ್ಟ ಅಂಡೆ ಮೇಕಪ್ ಚೊಕಂಡೆ ಸೂಪರ್. ಎಂಕ ಅಸಿಸ್ಟೆಂಟ್ ಅದ ಆರ್ಲ ಮೇರ್ಲ ಇತ್ತೆ ರಡ್ಡು ಜನ ಹೆಲ್ಪ್ ಮಲ್ಪರೆ ಚಿಕ್ಕದೆಪ್ಪರೆ ಪೂರ. ಫೈನಲಿ ಮೇಕಪ್ ಪೂರ ಅದಾಂಡು ನಾನು ಇಲ್ಲದ ಬಿದಣ್ಣು ಅವಳು ಪೂರ ಬಲ ಸರಿ ರೆಡಿ ಮಾಡ್ತಂದ್ರಲ್ಲ ರೆಡಿ ಬಾಲೆ ಯಾವದ ಪಟ ಒಂಜಿ ನಿಕಲ್ನೆಟ್ ಒಂಜಿ ಆನ್ ಕೊರ್ಲೆ ಆನ ಮೂಲಡು ನೀರುಂಡು ಐಗ ಉಲ್ಲ ಅಡಿಗೆ ಉಂದು ದಿವೊಂದು ಸಾಟ ಅಂದು ಪತ್ತುಡ ಆಯ್ತು ಪಕ್ಕ ಮೇಲ್ಗೆ ಅದಾಂಡು ಅಕಲ್ ಬಳಸೊಂದುಲ್ಲೇರು ನಾನು ಏನು ಇಲ್ಲಕ್ಕಿದ್ದಾವೆ ನನ್ನ ಬ್ಯಾಗ್ ಪೂರ ಪತ್ತೊಂದು. ಓಕೆ ಡನ್ ಬಾಯ್. ಇಲ್ಲಡ್ ತಿಕ್ಕಗ ಸತ್ಯ ಪಿರ ಪೋನಾಗ ಲೊಕೇಶನ್ ಎಂಚ ತೋಜಾಂಗ್ ಗೊತ್ತಿಜ್ಜಿ ಬನ್ನಾಗ ಮಾತ್ರ ಬೊಲ್ತುರ್ದು ದೊಲ್ಪಾರ್ದು ಓಡಿ ಓಡಿ ಬರ್ತೀನಿ ಕೋಡೆದಲ್ಲ ಕಾಯಿಯಿಂದ ಯಾರು ಫೈನಲಿ ಯಾನ್ ಇಲ್ಲಗ್ ರೀಚ್ ಆಯೆ. ಮಸ್ತ್ ಟಯರ್ಡ್ ಆತುಂಡು. ದೊಂಬುಡು ಬನ್ನಗ ಕರ್ಬುದ ಜ್ಯೂಸ್ ಪರಿಯೆ, ರಡ್ಡ್ ಗ್ಲಾಸ್ ಅವ್ಲು ಕೋಲ್ಡ್ ಪರ್ದಾಯಿ ಬೊಕ್ಕ ರಪ್ಪ ನೆನಪಾಂಡ್. ಯಾನ್ ಒಂಜಿ ಆನ್ಲೈನ್ ಬುಕ್ ಮಂತಿತ್ತೆ ಟೀರ ಆ್ಯಪ್ಡ್. ಅಂಚ ಪ್ರಾಡಕ್ಟ್ ರಿಸೀವ್ ಆನಾಗ ಎಂಕ್ ಒಂಜಿ ಗಿಫ್ಟ್ ಕೊರ್ದು ಕಡಪುಡ್ದೆರ್ ಅಕುಲು. ತೂಲೆ, ಉಂದು ಮಿರರ್ ಹಾರ್ಟ್ ಶೇಪ್ಡ್ ಉಂಡು. ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ಫ್ಯಾನ್ಸಿ ತೂದಿತ್ತೆ ಇಂಚಿತ್ನ ಮಿರರ್ ಬೋರ್ಡು ಪಂದ್, ಬಟ್ ಎಂಕ್ ಇಷ್ಟ ಆಂಡ್ ಮಸ್ತ್. ಉಂದೆನ್ ಯಾನ್ ಏಪಲ ಡೈಲಿ ಪತ್ತೊನ್ವೆ. ದಾಯೆ ಪಂಡ ಗಡಿ ಗಡಿ ಕನ್ನಡಿ ತೂಯೆರೆ ಪೂರ ಬೋರ್ಡ್ ಆಪುಂಡು ಐಕ್. ಓಕೆ, ನನ್ನ ಒಣಸ್ ಮನ್ಪೊಡು. ಎನ್ನ ಮೈತನನ ಬೊಡೆದಿ ಬಸಳೆ ಬೊಕ್ಕ ಮರುವೈದ ಕಜಿಪ್ ಮಂದೆರ್. ಇನಿ ಗುರುವಾರ ಆಯಿನೆರ್ದಾತ್ರ ಯಾನ್ ಇನಿ ವೆಜ್. ಅಂಚಾದ್ ಎಂಕ್ ಸಪ್ರೇಟ್ ಬಸಳೆದ ಕಜಿಪ್ ಮಂದೆರ್, ಮರುವೈ ಪಾಡಂದೆ. ರಡ್ಡು ಉನ್ಪೆ. ಬೊಕ್ಕ ನಿಕ್ಲೆಗ್ ಯಾನ್ ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕುವೆ. ಅದನೆಟ್ ನಿಕ್ಲೆ ಮಾತೆರೆಗ್ಲ tata, bye, take care, see you.